ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು ಆಜಿ ಎನುಮ 24 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಪಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಇತ್ತೆ ವಿಕರ್ಮ ಮಲ್ಪುನೇನು ಉಂತಲೆ ದಯಪಂಡ ನಿಕುಲು ಇತ್ತೆ ವಿಕರ್ಮಜೀತ ಸಂವತ್ಸರನು ಸುರು ಮಲ್ಪೊಡಾಪುಂಡು. ಪ್ರಶ್ನೆ: ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಲೆ ಒಂಜಿ ಪಾತೆರಡು ಬಾಬನ ಅವಶ್ಯವಾದ ಫಾಲೋ ಮಲ್ಪೊಡಾಪುಂಡು. ಉತ್ತರ: ಎಂಚ ಬಾಬಾ ಸ್ವಯಂ ಟೀಚರ್ ಆದ ನಿಕ್ಲೆಗ್ ಓದವಿರು ಅಂಚೆನೆ ಬಾಬನ ಸಮಾನ ಪ್ರತಿಯೊಂಜಿ ಟೀಚರ್ ಆವಡಾಪುಂಡು. ಪ್ರತಿಯೊರ್ಲ ಟೀಚರ್ ಆವಡಾಪುಂಡು. ಎಂಚಿನ ಓದುವರೋ ಐನು ಬೇತಕ್ಲೆಗ್ಲ ಓದವಡಾಪುಂಡು. ನಿಕ್ಲು ಟೀಚರ್ನ ಜೋಕುಲು ಟೀಚರ್, ಸದ್ಗುರುನ ಜೋಕುಲು ಸದ್ಗುರುವಾದುಲ್ಲರು. ನಿಕ್ಲು ಸತ್ಯಖಂಡದ ಸ್ಥಾಪನೆ ಮಲ್ಪೊಡಾಪುಂಡು. ನಿಕ್ಲು ಸತ್ಯದ ದೋಣಿಡುಳ್ಳರು. ನಿಕ್ಲನ ದೋಣಿ ಗದ್ದುನನೆ ಹೊರತು ಮುರ್ಕುಜಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಜೋಕುಲ್ನ ಜೊತೆ ವಾರ್ತಾಲಾಪ ಮಲ್ಪಿರು. ಆತ್ಮದೊಟ್ಟಿಗೆ ಕೇನುವಿರು ದೇಪಂಡ ಇಂದು ಹೊಸ ಜ್ಞಾನ ಅತ್ತೆ. ಇಂದು ಮನುಷ್ಯರೆಡ್ದು ದೇವತೆಯಾಪುನ ಹೊಸ ಜ್ಞಾನ ಅತ್ತಂಡ ಹೊಸ ವಿದ್ಯೆಯಾದುಂಡು ಇಂದೇನು ನಿಕ್ಲೆಗೆ ಏರು ಓದವಿರು. ಜೋಕ್ಲಿಗೆ ಗೊತ್ತುಂಡು ಆತ್ಮಿಕ ಬಾಬಾ ಎಂಕುಲು ಜೋಕ್ಲಿಗೂ ಬ್ರಹ್ಮನ ಮೂಲಕ ಓದವಿರು ಇಂದೇನು ಮರೆಪೆರಬಲ್ಲಿ. ಆರು ಅಪ್ಪಳ ಆದುಲ್ಲೆರು ಬೊಕ್ಕ ಓದವನ ಕಾರಣ ಶಿಕ್ಷಕಲ ಆದುಲ್ಲೆರು ಇಂದೇನು ನಿಕ್ಲು ತೆರಿಯೊಂದರು. ಎಂಕುಲು ಓದುನನೆ ಹೊಸ ಪ್ರಪಂಚಗಾದು ಪ್ರತಿಯೊಂಜಿ ಪಾತೆರಡು ನಿಶ್ಚಯ ಉಪ್ಪುಡು. ಹೊಸ ಪ್ರಪಂಚಗಾದು ಓದವನಕಲು ಬಾಬನೇ ಆದುಲ್ಲೆರು. ಮೂಲ ಪಾತೆರ ಬಾಬನಾಂದು ಬಾಬಾ ಎಂಕುಲಿಗೆ ಬ್ರಹ್ಮನ ಮೂಲಕ ಈ ಶಿಕ್ಷಣವನ್ನು ಕೊರ್ಪೇರು. ಏರ್ನ ಮೂಲಕ ಆಂಡಲ ಕೊರಡತ್ತೆ ಭಗವಂತೆ ಬ್ರಹ್ಮನ ಮೂಲಕ ರಾಜಯೋಗನೋ ಕಲ್ಪವಿರು ಪಂಡ್ ಗಾಯನ ಉಂಡು. ಬ್ರಹ್ಮನ ಮೂಲಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು. ಆ ದೇವಿ ದೇವತಾ ಧರ್ಮ ಇತ್ತೆಂತು ಕಲಿಯುಗವಾದುಂಡು ಇಂದೆಡ್ದು ಸ್ವರ್ಗದ ಸ್ಥಾಪನೆ ಆಪುಂಡು ಪನ್ಪುನವು ಸಿದ್ಧ ಆದುಪುಂಡು. ಸ್ವರ್ಗುಡು ಕೇವಲ ದೇವಿ ದೇವತಾ ಧರ್ಮದಕುಲು ಉಲ್ಲೆರು. ಈತು ಮಾತ ಧರ್ಮಲು ಉಪ್ಪುನನೆ ಇಜ್ಜಿ ಪಂಡ ವಿನಾಶ ಆದು ಬಿಡ್ಪುನು. ದೇಪಂಡ ಸತ್ಯಗುಟ್ಟು ಬೊಕ್ಕ ಒವ್ವೆ ಧರ್ಮ ಒಪ್ಪುಜಿ ಈ ಪಾತ್ರೆಗಳು ನಿಕಲು ಜೋಕುಲ ಬುದ್ಧಿರುಂಡು. ಇತ್ತೆ ಮಸ್ತ್ ಧರ್ಮಲುಂಡು. ಬಾಬಾ ಕೂಡ ಎಂಕ್ಲೆನು ಮನುಷ್ಯರೆಡ್ದು ದೇವತೆಯಾದು ಮಲ್ಪೇರು. ದೇಪಂಡ ಇತ್ತೆ ಸಂಗಮೇಗವಾದುಂಡು. ಇದು ತೆರಿಪೇರೆ ಮಸ್ತ್ ಸಹಜ ಪಾತೆರ ಆದುಂಡು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂದು ತ್ರಿಮೂರ್ತಿ ಚಿತ್ರಗಳು ತೋಚ್ಪವೇರು. ಏರ್ನ ಸ್ಥಾಪನೆ ಅವಶ್ಯವಾದ ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು. ಪರತೆತ್ತ ಸ್ಥಾಪನೆ ಅತ್ತು ಜೋಕುಳಿಗೊಂದು ನಿಶ್ಚಯ ಉಂಡು. ಹೊಸ ಪ್ರಪಂಚಡು ದೈವಿ ಗುಣವಂತ ದೇವತೆಲೆ ಉಪ್ಪೇರು. ಐದವರ ಇತ್ತೆ ಎಂಕುಲ ಸಹ ಗ್ರಾಸ್ತ ವ್ಯವಹಾರಡಿತೊಂದು ದೈವಿ ಗುಣಕುಲಿಂದ ಧಾರಣೆ ಮಲ್ಪೊಡಾಪುಂಡು. ಸುರುಸುರುಕು ಕಾಮನು ಗೆಂದುದು ನಿರ್ವಿಕಾರಿ ಆವಡು. ಕೋಡೆದ ದಿನ ಈ ದೇವಿ ದೇವತೆಲ್ನ ಎದುರುಡು ಪೋದು ನಿಕುಲು ಸಂಪೂರ್ಣ ನಿರ್ವಿಕಾರಿಲು ಎಂಕುಲು ವಿಕಾರಿಲು ಪಂದು ಪಣೊಂದಿತ್ತರು. ನಿಕ್ಲೆನು ವಿಕಾರಿಲು ಪಂದ ಅನುಭವ ಮಲ್ತೊಂದಿತ್ತರು. ದೇಹಪಂಡ ವಿಕಾರುಡು ಪೋಂದಿತ್ತರು. ಇತ್ತೆ ನಿಕುಲ ಸಹ ಇಂಚಿನ ನಿರ್ವಿಕಾರಿ ಆದು ಪೋಡಾಪುಂಡು. ದೈವಿ ಗುಣವನ್ನು ಧಾರಣೆ ಮಲ್ಪೊಡಾಪುಂಡು. ಒಂಜಿ ವೇಳೆ ಈ ಕಾಮ ಕ್ರೋಧ ಇಂಚಿನತ ವಿಕಾರ ಇತ್ತಂಡ ದೈವಿ ಗುಣಕುಲು ಪಂದು ಪನ್ಪುಜಿರು. ವಿಕಾರುಡು ಪೋಪುನವು ಕ್ರೋಧ ಮಲ್ಪುನವು ಇಂದು ಅಸುರಿ ಗುಣವಾದುಂಡು. ದೇವತೆಗಳ ಲೋಭ ಒಪ್ಪುನನೆ ಅಲ್ಪ ಐನು ವಿಕಾರುಲು ಉಪ್ಪುನನೆ ಎಜ್ಜಿ. ಇಂದು ರಾವಣನ ಪ್ರಪಂಚವಾದುಂಡು. ರಾವಣನ ಜನ್ಮ ಆಪುನನೆ ತ್ರೇತಾ ಬೊಕ್ಕ ದ್ವಾಪರದ ಸಂಗಮಡು. ಎಂಚ ಇತ್ತೆಯೇ ಇಂದು ಪರತು ಪ್ರಪಂಚ ಬೊಕ್ಕ ಹೊಸ ಪ್ರಪಂಚದ ಸಂಗಮವಾದುಂಡತೆ ಅಂಚೆನೆ ಅವು ಸಂಗಮವಾದುಂಡು. ಇತ್ತೆ ರಾವಣ ರಾಜ್ಯೋಡು ಮಸ್ತ್ ದುಃಖ ಉಂಡು, ರೋಗ ಉಂಡು. ಇಂದಕ್ಕೆ ರಾವಣ ರಾಜ್ಯ ಪಂದು ಪನೊಡಾಪುಂಡು. ರಾವಣನು ಪ್ರತಿ ವರ್ಷ ಪೊತ್ತವೇರು. ವಾಮ ಮಾರ್ಗಡು ಪೋಪು ನೆಡ್ದವರ ವಿಕಾರಿ ಆದು ಉಡ್ಪೇರು. ನಿಕ್ಲಿತ್ತೆ ನಿರ್ವಿಕಾರಿ ಆವಡು. ಮುಲ್ಪನೆ ದೈವಿ ಗುಣಕುಲಿಂದ ಧಾರಣೆ ಮಲ್ಪೊಡಾಪುಂಡು. ಏರು ಎಂಚಿನ ಕರ್ಮನು ಮಲ್ಪೇರೋ ಅಂಚಿನ ಫಲನೇ ಪಡೆಪೇರು. ಜೋಕ್ಲಿಡ್ದಿತ್ತೆ ಒವ್ವೆ ವಿಕರ್ಮ ಇರಬಲ್ಲೆ. ಓರಿ ರಾಜ ವಿಕ್ರಮಾಜೀತ ಆದುಲ್ಲೇರು. ನನವರಿ ರಾಜ ವಿಕ್ರಮ ಆದುಲ್ಲೇರು. ಐದವರ ಇಂದು ವಿಕ್ರಮ ಸಂವತ್ಸರವಾದುಂಡು ಪಂಡ ರಾವಣ ವಿಕಾರಿದ ಸಂವತ್ಸರ. ಇಂದೇನು ಏರ್ಲ ತೆರಿಯೊಂದಿಜೇರು. ಕಲ್ಪದ ಆಯಸ್ಸು ಸಹ ಏರಿಗಳ ಗೊತ್ತುಜ್ಜಿ. ವಾಸ್ತವಡು ದೇವತೆಲು ವಿಕರ್ಮಾಜೀತ ಆದುಪ್ಪೇರು. 5,000 ವರ್ಷಡು 2,000 ವರ್ಷದ ರಾಜ ವಿಕ್ರಮಾಂಡ್ 2,000 ವರ್ಷದ ರಾಜ ವಿಕ್ರಮಾಜೀತೆರು ಭಲೆ ಅಕುಲು ಪನ್ಪೆರು. ಆಂಡ ಅಕ್ಕಲಿಗೆ ದಾಲ ಗೊತ್ತುಜ್ಜಿ ನಿಕುಲು ತೆರಿಪವರು ವಿಕ್ರಮಾಜೀತನ ಸಂವತ್ಸರ 1ನೇ ವರ್ಷದ್ದು ಶುರುವಾಪುನು. ಕೂಡ 2,000 ವರ್ಷದ್ದು ಬೊಕ್ಕ ವಿಕ್ರಮ ಸಂವತ್ಸರ ಶುರುವಾಪುನು. ಇತ್ತೆ ವಿಕ್ರಮ ಸಂವತ್ಸರ ಮುಕ್ತಾಯ ಆದುಂಡು. ಐದವಡ ನಿಕುಲು ವಿಕ್ರಮಾಜೀತ ಮಹಾರಾಜ ಮಹಾರಾಣಿ ಆವೊಂದುಲ್ಲರು. ಏಪ ಆದು ಬುಡುಪರೋ ಅಪಗ ವಿಕ್ರಮಾಜೀತ ಸಂವತ್ಸರ ಶುರು ಆದು ಬುಡುಪುನು. ಇಂದು ಮಾತೆಲ್ಲ ನಿಕುಲೆ ತೆರಿಯೊಂದರು.
ಬ್ರಹ್ಮನ್ ದಯಗ ತೊಜ್ಪು ಕುಲ್ಲದೇರು ಪಂದು ನಿಕ್ಲೇನು ಕೇನುವೆರು. ಅರೆ ಇಂದೆರ್ದು ನಿಕ್ಲೆಗ್ ದಾದ ಆದುಂಡು ಎಂಕ್ಲೆಗ್ ಓದವನಾರು ಇಂಬೆರ್ದ ಲತ್ ಎಂಕುಲು ಶಿವಬಾಬರ್ದು ಓದುವ ಈ ಬ್ರಹ್ಮ ಬಾಬಾ ಅರೆರ್ದೆ ಓದುವೆರು. ಓದವನಾರು ಜ್ಞಾನ ಸಾಗರ ಆದುಲ್ಲೆರಾರು ವಿಚಿತ್ರವಾದುಲ್ಲೆರು ಅರಿಗೆ ಚಿತ್ರ ಪಂಡ ಶರೀರ ಇಜ್ಜಿ ನಿರಾಕಾರ ಪಂದು ಪನೊಡಾಪುಂಡು ಅಲ್ಪ ಮಾತೆರ್ಲ ನಿರಾಕಾರಿ ಆತ್ಮ ಉಲ್ಲೆರು 5 ಬಕ್ಕ ಮುಲ್ಪ ಬತ್ತದ ಸಾಕಾರಿ ಆಪೇರು. ಪರಮಪಿತ ಪರಮಾತ್ಮನ ಮಾತೆರ್ಲ ನೆನಪು ಮಲ್ಪೆರು ದಯಪಂಡಾರು ಆತ್ಮನ ಪಿತ ಆದುಲ್ಲೆರು. ಲೌಕಿಕ ಬಾಬಾಗ್ ಪರಮ ಪನ್ಪುನ ಶಬ್ದನು ಪನ್ಪುಜೆರು ಇಂದು ತಿಳುವಳಿಕೆದ ಪಾತೆರಾದುಂಡು. ಶಾಲೆದ ವಿದ್ಯಾರ್ಥಿಗಳು ವಿದ್ಯೆದ ಮಿತ್ತು ಗಮನ ಕೊರ್ಪೆರು. ಪದವಿ ಪಡೆಯ ಮಿತ್ತು ವಕೀಲೆರು ಇಂಚಿನ ಆಯಿ ಬೊಕ್ಕ ವಿದ್ಯೆ ಅಕಲೆಗ್ ಉಂತು ಪೋಪುನು ಬೊಕ್ಕ ದಾಲ ಓದುಜೆರು. ವಿದ್ಯೆ ಪೂರ್ಣಾಂಡ್ ಅಂಚನೆ ನಿಕುಲ ಸಹ ದೇವತೆ ಆದ ಬುಡಿಯರ್ಡ ಕೂಡ ಓದುನ ಅವಶ್ಯಕತೆ ಪೂಜಿ 2,000 ವರ್ಷಗಳು ದೇವತೆಲ್ನ ರಾಜ್ಯ ನಡಪುಂಡು ಈ ಪಾತೆರು ನಿಕುಲ ತೆರಿಯೊಂದೇರು. 5,000 ಬೇತಕ್ಲೆಗ್ ತೆರಿಪವಡಾಪುಂಡು ಇಂದು ಗಮನ ಒಪ್ಪಡು ಓದವನನೆ ಇಜ್ಜಿ ಪಂದಿತ್ತಂಡ ಎಂಚ ಶಿಕ್ಷಕರಾಪೆರು. ನಿಕುಲು ಮಾತೆಲ್ಲ ಶಿಕ್ಷಕರಾದುಲ್ಲಾರ ದೇಪಂಡ ಶಿಕ್ಷಕನ ಸಂತಾನರತ್ತೆ 5,000 ನಿಕುಲ ಶಿಕ್ಷಕರಾದು ಪೊಡಾಪುಂಡು. ಓದೆರೆಗಾದ ಎತೊಂಜಿ ಶಿಕ್ಷಕರು ಬೋಡಾಪುಂಡು ಎಂಚ ಬಾಬಾ ಶಿಕ್ಷಕ ಸದ್ಗುರು ಆದುಲ್ಲೆರು ಅಂಚನೆ ನಿಕುಲ ಶಿಕ್ಷಕರಾದುಲ್ಲೆರು. ಸದ್ಗುರುವಿನ ಜೋಕುಲು ಸದ್ಗುರು ಆದುಲ್ಲೆರು ಆ ಗುರುಕುಲ್ದಾಲ ಸದ್ಗುರುಳು ಅತ್ತು ಅಕುಲು ಗುರುಕುಲ್ನ ಜೋಕುಲು ಗುರುಕುಲು ಸತ್ವಂಡ ಸತ್ಯ ಭಾರತಗು ಸತ್ಯ ಖಂಡ ಪಂದು ಲೆಪ್ಪೊಡಾಪುನು. ಈತೆ ಅಸತ್ಯ ಖಂಡವಾದುಂಡು ಸತ್ಯ ಖಂಡನು ಬಾಬನೆ ಸ್ಥಾಪನೆ ಮಲ್ಪೆರು ಆರೇ ಸತ್ಯವೈನ ಸಾಯಿಬಾಬಾ ಆದುಲ್ಲೆರು. ಸತ್ಯವೈನ ಬಾಬಾ ಬನ್ನಗ ಮಸ್ತು ಸುಳ್ಳು ಬಾಬನಕುಲು ಬತ್ತದುಪ್ಪೆರು. ಗಾಯನ ಉಂಡತ್ತೆ ಸತ್ಯದ ಧೋನಿ ಗದ್ದುಜಿ ಐಕ್ ಬಿರುಗಾಳಿ ಬರಪುಂಡು ಅಂಡ ಮುರ್ಕುಜಿ ಐಕ್ ಅದು ಜೋಕ್ಲೆಗ್ ತೀರಿಪೆರು ಜೋಕ್ಲೆ ಮಾಯದ ಬಿರುಗಾಳಿ ಮಸ್ತು ಬರಪುಂಡು ಐಕ್ ಪೋಡಿಚ್ಚಿ ಸನ್ಯಾಸಿ ಲೇಪಲ ನಿಕ್ಲೆಗ್ ಈ ರೀತಿ ಮಾಯದ ಬಿರುಗಾಳಿಲು ಬರಪುಂಡು ಪನ್ಪುನೇನು ಪನ್ಪುಜೀರು. ಧೋನಿನು ಓಡಿಗ್ ಲೆತ್ತೊಂದು ಪೋಪೆರು ಪನ್ಪುನ ವಾಕ್ಲೆಗ್ ಗೊತ್ತೇ ಇಜ್ಜಿ ನಿಕುಲು ಜೋಕ್ಲೆಗ್ ತೇರಿದಿನ ಭಕ್ತಿರ್ದು ಸದ್ಗತಿಯಾದ ಪೂಜಿ ನಲ್ಲ ತೀರ್ಥ ಜತ್ತೊಂದೇ ಪೋಪೆರು. ಭಲೆ ಪನ್ಪೆರು ಭಗವಂತೆ ಬತ್ತದ ಭಕ್ತರು ಭಕ್ತಿದ ಫಲ ಕೊರ್ಪೆರು. ಭಕ್ತಿನ ಅವಶ್ಯವಾದ ಮಲ್ಪೋಡು ಪಂದು ಎಡ್ಡ ವಿಷಯ ಭಕ್ತಿದ ಫಲವಾದ ಭಗವಂತ ಎಂಚಿನನ್ ಕೊರ್ಪೆರು ಅವಶ್ಯವಾದ ಸದ್ಗತಿ ಕೊರ್ಪೆರು ಪನ್ಪೆರು ಅಂಡ ಏಪ ಬೊಕ್ಕ ಎಂಚ ಕೊರ್ಪೆರು ಪನ್ಪು ನಾವು ಗೊತ್ತುಜ್ಜಿ ನಿಕುಲು ಏರ್ನೊಟ್ಟಿಗೆ ಅಂಡಲಕೇನ್ಲೆ ಇನ್ನು ಅನಾದಿಯಾದ ನಡತೊಂದು ಬರ್ಪುನು ಪರಂಪರೆದು ನಡತೊಂದು ಬೈದನು ಪಂದು ಪಣದು ಬಿಡ್ಪೆರು. ರಾವಣನ ಏಪೊರ್ದಿಂಚಿ ಪೊತ್ತೊಂದು ಬೈದರು ಪಂದು ಕೇಂಡೆರ್ಡ ಪರಂಪರೆರ್ದು ಪಂದು ಪನ್ಪೆರು. ನಿಕುಲು ತೆರಿಪವರು ಪಂದಿತ್ತಂಡ ಮೊಕ್ಕಲ ಜ್ಞಾನನೆ ಪೊಸತು ಪಂದು ಪಂಡ್ರೆ ಸುರು ಮಲ್ಪೆರು. ಏರು ಕಲ್ಪದ ಪಿರವಡು ತೆರಿಯೊಂದೆರೋ ಅಕುಲು ಕೂಡಲೇ ತೆರಿಯುನರು. ಬ್ರಹ್ಮನ ಪಾತೆರನೆ ಬುಡ್ದು ಬುಡ್ಲೆ ಶಿವಬಾಬಾಗ್ ಜನ್ಮ ಅಂತೂ ಉಂಡತ್ತೆ ಐಕಿ ಶಿವರಾತ್ರಿ ಪಂದು ಪನ್ಪೆರು. ಬಾಬಾ ತೆರಿಪವರು ಪಂದಿತ್ತಂಡ ಜೋಕ್ಲೆ ಎನ್ನ ಜನ್ಮದಿನ ಅತನ ದಿವ್ಯ ಬೊಕ್ಕ ಅಲೌಕಿಕವಾದುಂಡು ಪ್ರಾಕೃತಿಕ ಮನುಷ್ಯರ್ಲಕ ಎನ್ನ ಜನ್ಮ ಆಪುಜಿ ದಯಪಂಡ ಅಕುಲು ಮಾತೆರ್ಲ ಗರ್ಭುಡ್ದು ಜನ್ಮ ಪಡೆಪೆರು ಶರೀರ ಧಾರಿಯಾದುಲ್ಲೆರು. ಯಾನಂತೂ ಗರ್ಭುಡು ಪ್ರವೇಶ ಮಲ್ಪುಜಿ ಈ ಜ್ಞಾನನು ಪರಂಪಿತ ಪರಮಾತ್ಮ ಜ್ಞಾನ ಸಾಗರನ ಹೊರತು ಬೇತೇರ್ಲ ಕೊರ ಸಾಧ್ಯಜ್ಜಿ ಜ್ಞಾನ ಸಾಗರ ಪಂದು ಒವ್ವೆ ಮನುಷ್ಯರಿಗೆ ಪಂಡ್ರೆ ಸಾಧ್ಯಜ್ಜಿ ಇಂದು ನಿರಾಕರಣ ಮಹಿಮೆಯಾದುಂಡು. ನಿರಾಕಾರ ಬಾಬಾ ಆತ್ಮಗುತೆ ಓದವೆರು ಬೊಕ್ಕ ತೆರಿಪವೆರು. ನಿಕುಲು ಜೋಕುಲು ಈ ರಾವಣ ರಾಜ್ಯುಡು ಪಾತ್ರನ ಅಭಿನಯ ಮಲ್ತೊಂದು ದೇಹಾಭಿಮಾನಿಯಾದು ಬಿಡ್ತಾರೆ. ಆತ್ಮನೇ ಮಾತೆಲ್ಲ ಮಲ್ಪುಂಡು ಈ ಜ್ಞಾನ ಸಮಾಪ್ತಿಯಾದು ಪೋಪುಂಡು. ಇಂದು ಕರ್ಮೇಂದ್ರಿಯ ಲತ್ತೆ ಯಾನ್ ಆತ್ಮ ಆದುಲ್ಲೆ ಯಾನ್ ಬೂಡು ಪಂದಿತ್ತನ ಕರ್ಮ ಮಲ್ಪ ಇಜ್ಜಿ ಪಂದಿತ್ತನ ಬುಡ್ದು ಬಿಡ್ಪೆ. ನಿರಾಕಾರಿ ಪ್ರಪಂಚಡು ಶರೀರ ಸಹಿತವಾದೇ ಕುಳ್ದುಪ್ಪರು ಶರೀರ ರಹಿತವಾದೇ ಕುಳ್ದುಪ್ಪರು. ನಿಕುಲಿತ್ತೆ ತಮ್ಮ ಇಲ್ಲನು ತೆರಿಯೊಂದರು ಅಕ್ಲಂತೂ ಇಲ್ಲನೆ ಈಶ್ವರೇ ಪಂದು ತೆರಿವೆರು. ಬ್ರಹ್ಮಜ್ಞಾನಿ ತತ್ವಜ್ಞಾನಿ ಆದುಲ್ಲೆರು ಎಂಕುಲು ಬ್ರಹ್ಮತತ್ವಡು ಲೀನಾದು ಬುಡ್ಪ ಪಂದು ಪನ್ಪೇರು. ಒಂಜಿ ವೇಳೆ ಬ್ರಹ್ಮತತ್ವಡು ವಾಸ ಮಲ್ಪೆ ಪಂದು ಪನ್ಪುನಾಂಡ ಈಶ್ವರನೇ ಬೇತೆಯರು ಆಂಡ ಆರು ಬ್ರಹ್ಮತತ್ವಡು ಅಕುಲು ಬ್ರಹ್ಮತತ್ವಡು ಈಶ್ವರನೇ ಪಂದು ಪಂಡದು ಬಿಡ್ಪೇರು. ಇಂದು ಸಹ ಡ್ರಾಮುಡು ನಿಗದಿಯಾದುಂಡು ಬಾಬನು ಮರೆತು ಪೋತೇರು ವಾ ಬಾಬನ ವಿಶ್ವದ ಮಾಲಿಕಾದು ಮಲ್ಪೆರು ಆರೆನು ನೆನಪು ಮಲ್ಪೊಡತ್ತೆ ದಯಪಂಡ ಆರೇ ಸ್ವರ್ಗದ ರಚಯಿತ ಆದುಲ್ಲೆರು. ನಿಕುಲಿತ್ತ ಪುರುಷೋತ್ತಮ ಸಂಗಮಿಗೆ ಬ್ರಾಹ್ಮಣರಾದುಲ್ಲರು. ನಿಕುಲು ಉತ್ತಮ ಪುರುಷ ಆದುಲ್ಲರು ಕನಿಷ್ಠ ಪುರುಷರು ಉತ್ತಮೆರ್ನ ಎದುರುಡು ತರೆಬಗ್ಗವೆರು. ದೇವತೆಲ್ನ ಮಂದಿರಡು ಪೋದು ಎತ್ತೊಂಜಿ ಮಹಿಮೆ ಮಲ್ಪೆರು ಎಂಕುಲೆ ಅಂಚಿನ ದೇವತೆ ಆದುಲ್ಲ ಪಂದು ಇತ್ತೆ ನಿಕುಲೆಗ್ ತಿಳಿದುಂಡು ಇಂದು ಮಸ್ತು ಸಹಜ ಪಾತೆರಾದುಂಡು. ವಿರಾಟ ರೂಪದ ಬಗ್ಗೆ ಎಲ್ಲ ತೆರಿಪವಡಾಪುಂಡು ವಿರಾಟ ಚಕ್ರವಾದುಂಡತ್ತೆ ಅಕುಲು ಕೇವಲ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಪಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣ ಇಂಚಿನಕುಲ ಚಿತ್ರೋಳ್ಳ ಉಂಡತ್ತೆ ಬಾಬಾ ಬತ್ತದು ಮಾತೆನಲ್ಲ ಸರಿ ಮಲ್ಪೇರು. ನಿಕುಲಿನ ಸಹ ಸರಿ ಮಲ್ತೊಂದುರ್ಲಿರದೆ ಪಂಡ ಭಕ್ತಿ ಮಾರುಗೋಡು ಜನ್ಮ ಜನ್ಮಾಂತರೊಡ್ದು ನಿಕುಲು ಇಂಚಿನ ಮಾತೇನು ಮಲ್ತೊಂದು ಬೈದರೋ ಅವು ತಪ್ಪಾದುಂಡು
ఆయన ಹಿಡಿದವರ ನಿಕಲು ತಮೋ ಪ್ರಧಾನರೆಡ್ದು ಇತ್ತೆ ಉಪ್ಪುನನೆ ಅಸತ್ಯ ಪ್ರಪಂಚ ಇಂದೆಟ್ಟು ದುಃಖನಿ ದುಃಖ ಉಂಡು ದೇಪಂಡ ರಾವಣ ರಾಜ್ಯವಾದುಂಡು ಮಾತೆಲ್ಲ ವಿಕಾರಿಯಾದುಲ್ಲೇರು ರಾವಣ ರಾಜ್ಯ ಅಸತ್ಯವಾದುಂಡು ರಾಮರಾಜ್ಯ ಸತ್ಯವಾದುಂಡು ಇಂದು ಕಲಿಯುಗ ಬಕ್ಕ ಸತ್ಯಯುಗ ಶಿವಬಾಬಾ ಶಾಸ್ತ್ರನು ಪತ್ತಿನವು ಪಂದಾಂಡಲ ತೂತರ ತಮ್ಮ ಜ್ಞಾನವನ್ನು ಕೊರಿಯರು ರಚನೆದ ತಿಳುವಳಿಕೆಯನ್ನು ಕೊರಿಯರು ಎರಾಂಡಲ ಓದುದು ವೇತಕ್ಲಿಗೆ ತಿಳಿಪವರೋ ಅಕಲ ಬುದ್ಧಿರು ಶಾಸ್ತ್ರಲುಪ್ಪುನು ಐದವರ ಮಾತನ್ನಲ ಸುಖದಾತೆ ಒರಿ ಶಿವಬಾಬಾದುಲ್ಲೇರು ಆರೆ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾದುಲ್ಲೇರು ಅರೆಗ್ ಪರಂಪಿತ ಪರಮಾತ್ಮ ಬಂದು ಪನೊಡಾಪನು ಬೇಹದ್ದದ ಬಾಬಾ ಅವಶ್ಯವಾದ ಬೇಹದ್ದದ ಆಸ್ತಿನ ಕೊರ್ಪೇರು 5,000 ವರ್ಷದ ಸುರುಕು ನಿಕುಲು ಸ್ವರ್ಗವಾಸಿಯಾದಿತ್ತರಿತ್ತೆ ನರಕವಾಸಿಯಾದುಲ್ಲರು ರಾಮೆ ಪಂಡ್ ಬಾಬಾಗ ಪನೊಡಾಪುಂಡು ಆ ತ್ರೇತಯುಗತ ಸೀತಾರಾಮ ಅತ್ತು ರಾಮದಲ ಸದ್ಗತಿದಾತ ಅತ್ತು ರಾಜ ರಾಮ ಆದುಲ್ಲೆ ಮಹಾರಾಜಲ ಅತ್ತು ಮಹಾರಾಜ ಬೊಕ್ಕ ರಾಜ ಪನ್ಪುನೆತ ರಹಸ್ಯನು ತೆರಿಪೋಡಾಪುಂಡು 14 ಕಲೆ ಉಪ್ಪುನಕ್ಲೆಗ್ ಮಹಾರಾಜ ಪಂದುಲ 14 ಕಲೆ ಉಪ್ಪುನಕ್ಲೆಗ್ ರಾಜೆ ಪಂದುಲ ಪನೊಡಾಪುಂಡು ರಾವಣ ರಾಜ್ಯುಡ್ಲ ರಾಜರು ಮಹಾರಾಜರುಲೇರು ಅಕಲು ಮಸ್ತ್ ಸಾಹುಕಾರ್ಯರು ಮೊಕಲು ಮಸ್ತ್ ಕಡಿಮೆ ಸಾಹುಕಾರ್ಯರು ಅಕಲೆಗ್ ಸೂರ್ಯವಂಶಿ ಚಂದ್ರವಂಶಿಯರು ಬಂದು ಪನ್ಪುಚೀರು ಮೊಕ್ಲೆಡ ಸಾಹುಕಾರ್ಯರೆಗ್ ಮಹಾರಾಜೆ ಪನ್ಪನ ಬಿರುದು ಹಿಕ್ಕುಂಡು ಕಡಿಮೆ ಸಾಹುಕಾರ್ಯರೆಗ್ ರಾಜ ಪನ್ಪೇರು ಇತ್ತೆಂತು ಪ್ರಜೆಕುಲ ಮಿತ್ ಪ್ರಜೆಕುಲ ರಾಜ್ಯ ಉಂಡು ದನಿ ದೋಣಿ ಏರ್ಲ ಇಜ್ಜಿ ರಾಜಗ್ ಪ್ರಜೆಕುಲು ಅನ್ನದಾತ ಪಂದು ಪನೊಂದಿತ್ತೇರು ಇತ್ತೆಂತು ಅಕುಲ್ಲ ಪೋಯರು ಪ್ರಜೆಕುಲು ತೂಲೆ ಎಂಚಿನಾಯರು ಪೆಟ್ಟು ಲಡೆಯಲು ಏತುಂಡು ಇತ್ತೆ ನಿಕಲ್ನ ಬುದ್ಧಿಡು ಆದಿರ್ದು ಅಂತ್ಯ ಮುಟ್ಟಾಲ ಸಂಪೂರ್ಣ ಜ್ಞಾನ ಉಂಡು ರಚಯಿತ ಬಾಬಾ ಇತ್ತೆ ಪ್ರತ್ಯಕ್ಷರುಲೇರು ಆರ್ನವೇ ಭಕ್ತಿ ಮಾರ್ಗಡು ಚರಿತ್ರೆ ರಚನೆ ಆದುಂಡು ಇತ್ತೆ ನಿಕುಲು ಸಹ ಪ್ರತ್ಯಕ್ಷರುಲ್ಲರು ಅರ್ಧಕಲ್ಪ ನಿಕುಲು ರಾಜ್ಯ ಮಾಳ್ತೊಂದಿತ್ತರು 5 ಬಕ್ಕ ನಿಕಲ್ ನಾವು ಚರಿತ್ರೆ ಯಾಪುಂಡು ಚಿತ್ರಗಳಂತೂ ಉಪ್ಪುಂಡು ಮೊಕ್ಕಲು ಏಪ ರಾಜ್ಯ ಭಾರ ಮಾಲ್ತೊಂದಿತ್ತೇರು ಪಂದು ಅಂಡಲ ಕೇಂಡೆರಡ ಲಕ್ಷಾಂತರ ವರ್ಷದ ಪಿರವಡಿಗೆ ಬಂದು ಪಣದು ಉಡುಪೇರು ಸನ್ಯಾಸಿನ ನಿವೃತ್ತಿ ಮಾರ್ಗದಕ್ಕಲು ನಿಕುಲು ಪವಿತ್ರ ಗೃಹಸ್ಥ ಆಶ್ರಮ ಹೊಡಿತಾರೆ 5 ಬಕ್ಕ ನಿಕುಲು ಪವಿತ್ರ ಗೃಹಸ್ಥ ಆಶ್ರಮ ಪೋಪರು ಗೃಹಸ್ಥ ಸುಖದ ಬಗ್ಗೆ ಎರೆಗಳ ಗೊತ್ತುಜ್ಜಿ ನಿವೃತ್ತಿ ಮಾರ್ಗದಕ್ಕಲು ಏಪಲ ಪ್ರವೃತ್ತಿ ಮಾರ್ಗವನ್ನು ಕಲ್ಪರೆ ಸಾಧ್ಯಜ್ಜಿ ಸುರುಕಂತೂ ಕಾಡಿತ್ತಿರು ಅಕ್ಲೆಡ ಶಕ್ತಿ ಇತ್ತುಂಡು ಕಾಡುಡೆ ಅಕ್ಲೆಗೆ ಭೋಜನನು ಮುಟ್ಟ ಹೊಂದಿತ್ತೇರು ಇತ್ತೆ ಆ ಶಕ್ತಿ ಇಜ್ಜಿ ಎಂಚ ನಿಕ್ಲೆಡ್ಲ ಅಲ್ಪ ರಾಜ್ಯಭಾರ ಮಲ್ಪನ ಶಕ್ತಿ ಇತ್ತುಂಡು ಇತ್ತೆ ಒಲ್ಪೊಂಡು ಅವು ಆತ್ಮನೇ ಆದುಲ್ಲರು ಅಂಡ ಆ ಶಕ್ತಿ ಒರಿದಿಜ್ಜಿ ಭಾರತವಾಸಿಲ್ ನಾವು ಮೂಲತಃ ವಾ ಧರ್ಮ ಎತ್ತುಂಡು ಇತ್ತೆ ಅವು ಎಜ್ಜಿ ಅಧರ್ಮವಾದು ಬಿಡ್ತುನು ಬಾಬಾ ತೆರಿಪೇರು ಯಾನ ಬತ್ತದ ಧರ್ಮದ ಸ್ಥಾಪನೆ ಅಧರ್ಮದ ವಿನಾಶ ಮಲ್ಪೆ ಅಧರ್ಮಿಲೆನ್ನ ಧರ್ಮೋಡು ಕಣಪೆ ಏರು ಒರಿಯವರು ಆಕುಲು ವಿನಾಶ ಆಪೇರು ಆಂಡಲ ಬಾಬಾ ಜೋಕ್ಲಿಗೆ ತೆರಿಪೇರು ಜೋಕ್ಲೆ ಮಾತೆರೆಗ್ಲೆನ್ನ ಪರಿಚಯನ ಕೊರಲೆ ಬಾಬಾಗ ದುಃಖ ಹರ್ತ ಸುಖ ಕರ್ತ ಪಂದು ಪನೊಡಾಪುನು ಏಪ ಮಸ್ತ್ ದುಃಖಿಯಾದುಪ್ಪಿರೋ ಅಪಗಣೆ ಬಾಬಾ ಬತ್ತದು ಸುಖಿಯಾದ ಮಲ್ಪೇರು ಇದು ಸಹ ಮಲ್ತದು ಮಲ್ತಿನಂಚಿನ ಗೊಬ್ಬು ಅದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಧಾರಣೆಗಾಗು ಮುಖ್ಯ ಸಾರ ಒಂಜಿ ಈ ಪುರುಷೋತ್ತಮ ಸಂಗಮೆಗೊಟ್ಟು ಉತ್ತಮ ಪುರುಷ ಅವಡು ಪಂಡಿತ್ತಂಡ ಆತ್ಮಾಭಿಮಾನಿ ಆಪುನ ಪುರುಷಾರ್ಥ ಮಲ್ಪೊಡಾಪುನು ಸತ್ಯ ಬಾಬನ ತಿಕ್ಕದೇರು ಐದವರ ಹೂವಿಯ ಸತ್ಯ ಅಯಥಾರ್ಥ ಕೆಲಸವನ್ನು ಮಲ್ಪೆರಬಲ್ಲಿ ರಡ್ಡು ಮಾಯದ ಬಿರುಗಾಳಿಗೆ ಪೋಡಿಯರಬಳ್ಳಿ ಸದಾ ನೆನಪುಪ್ಪಳು ಸತ್ಯದ ದೋಣಿ ಗದ್ದುಂಡು ಅಂಡ ಮುರ್ಕುಜಿ ಸದ್ಗುರುವಿನ ಜೋಕುಲು ಸದ್ಗುರು ಆದು ಮಾತನ ಜೀವನದ ದೋಣಿನ ಪಾರು ಮಲ್ಪಡಾಪುನು ವರದನ ಸಹಜ ಯೋಗದ ಸಾಧನದ ಮುಖಾಂತರ ಸಾಧನದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತು ನಂಚಿನ ಪ್ರಯೋಗಿ ಆತ್ಮಭಾವ ಸಾಧನಲು ಇತ್ತುಂಡಲ ಸಾಧನನು ಪ್ರಯೋಗಡು ಕಣವೊಂದು ಯೋಗದ ಸ್ಥಿತಿದ ಮಿತ್ತು ತಿರ್ತು ಬರ್ರೆಬಲ್ಲಿ ಯೋಗಿಯಾದ ಪ್ರಯೋಗ ಮಲ್ಪೊಡು ಇಂದಕ್ಕೆ ಪನೋಡಾಪುಂಡು ನ್ಯಾರ ಇತ್ತುಂಡಲ ಸಹ ನಿಮಿತ್ತ ಮಾತ್ರ ಅನಾಸಕ್ತ ರೂಪೊರ್ದು ಪ್ರಯೋಗ ಮಲ್ಪುಲೆ ಒಂಜು ವೇಳೆ ಇಚ್ಛೆ ಇತ್ತುಂಡ ಆ ಇಚ್ಛೆ ಎಡ್ಡೆಯರೇ ಬುಡುಪುಚಿ ಪರಿಶ್ರಮ ಮಲ್ಪುನೆಟೇ ಸಮಯ ಕಳೆದು ಹೋಪುಂಡು ಆ ಸಮಯಡು ನಿಕುಲು ಸಾಧನೆಡು ಪೆರೆ ಸಾಧ್ಯ ಪ್ರಯತ್ನ ಮಲ್ಪರು ಬೊಕ್ಕ ಸಾಧನಗಳು ತನ್ನ ಕಡೆ ಆಕರ್ಷಣೆ ಮಲ್ಪುಂಡು ಐನೇರ್ದವರ ಪ್ರಯೋಗಿ ಆತ್ಮ ಅದು ಸಹಜ ಯೋಗದ ಸಾಧನದ ಮುಖಾಂತರ ಸಾಧನದ ಮಿತ್ತು ಪಂಡ ಪ್ರಕೃತಿದ ಮಿತ್ತು ವಿಜಯಾಲೆ ಸ್ಲೋಗನ್ ಸ್ವಯಂ ಸಂತುಷ್ಟ ಆದಿತ್ತದು ಮಾತೆರೆಲ್ಲ ಸಂತುಷ್ಟ ಮಲ್ಪುನೇ ಸಂತುಷ್ಟ ಮನೆಯಾದಪ್ಪು ನಾವು ಓಂ ಶಾಂತಿ.